ತಡೆಯ ಹಲೋ ದೂರ ಹೋಗ್ತೀನಿ ಏತ್ ಬರ್ತು ಮಾರ್ಕೆಟ್ ಬಂದಿದೆ ಕೈಟ್ ಬ್ಯಾಗ್ ತೋಜ್ಜ ಅದು ಏತ್ ಬರ್ತು 1.5 ಗಂಟೆ ಬನ್ನಗೆ ಎಲ್ಲ ಸಾತಿರ್ತಿ ಕುಜರಿ ಯಾಕಲ ಪಾತ್ರೆ ಒಂದು ಬರ್ಕೊಂಡು ಬರ್ಚ ಅಬ್ಬ ಸಾತಿರ್ತ ಸೆಕ್ಯೂರಿಟಿ ಅಂತ ಪಾತಿರಿ ಯಾಡ್ ಪಾತಿರಿ ಅಂತಾನೆ ಸೆಕ್ಯೂರಿಟಿ ಗೊತ್ತು ನಿಂಗೆ ನಿಕ್ಕು ದಿನಾಲ ಸೆಕ್ಯೂರಿಟಿ ಡೇನ ಪಾತಿರ್ದು ಫೋನ್ ನಂಬರ್ಲ ಫೀಡ್ ಮಾಡ್ದ ಗೊತ್ತು ನಿಂಗೆ ಬಿಡು ನೇ ಇರ್ಬ ಇತ್ತೈತೆ ಎಂಕಿನ ಸಂಶಯ ಮಲ್ತೊಂದಿಲ್ಲ ರೆಡ್ ಆಪ್ ಜಾವ್ ಮತ್ತ ಸುಮಾರು ಟೈಮ್ ಮಾಡ್ತೀನಿ ಮಾತಿರ್ಲ ಬಂದ್ ಬೇರೆ ನೀರು ಐನ್ ನಮ್ಮನ ಅದು ಏರು ಪಂಟೇರ್ ಬಂದ್ ಪಂಡೆ ನಾನು ಹೆಂಗೆ ಗೊತ್ತುಂಡು ನಾನು ತೂತೆ ಕನ್ನಡ ತೂತೆ ಅನ್ ಅಂದಿರ್ ತೂತಾರೆ ಅಪ್ಪಕನ ಉಂಟಾದ ಪಾತಿರ್ತಲ್ಲ ಬಿಲ್ಡಿಂಗ್ ದ ಸೆಕ್ಯೂರಿಟಿ ಆತ ಇಂಚಿನ ಟೈಮ್ ಶೇ ಯಾಪಲ ಬಡಿ ನಿಮಿಂತೆ ಸಂಶಯ ಮನ್ಪೇರ್ ಬಲ್ಲಿ ಎಡ್ಡೆತ್ತಿ ಅವ್ ಮತ್ತ ನರಕ್ಕ ಪಾತೆರಂಡ ಕೇಂಡ ಸಂಶಯ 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 ಪುಣ್ಯೋಲಿಗೆ ಬೇತೆ ದಾಲೇಜಿ ಸಂಶಯ ಡೌಟ್ ಡೌಟ್ ನೀ ಏನೊಂದು ಪಾತ್ರೆ ಬನ್ನೋಡ ಎನ್ನ ಸೆಕ್ಯೂರಿಟಿ ಇರಿ ಐನೊಂಜಿ ನೆನಪುದಿಲ್ಲ ಒಟ್ಟು ಪಾತ್ರೆ ಬಲ್ಲಿ ಓಕೆ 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 ಬಲ್ ಚಾಗಣ ಚಾಗಣ ಚಾಗನ್ಲೆ ಹೊಲ್ ಚಾಯ್ ಕಡ್ ರೆಡಿ ಮಲ್ ದೀತೈತೆ ಐನ್ ಬರ್ರೆ ಆಪುಜ ಐನ್ಲ ಕಂತ್ಕೋರಿ ಒಂದು ಜನ ಬಡಿ ಈ ದಿನೋಲ ಕಂತ್ಕೋರ್ಪು ಜನ ಅಂದೆ ನೀನು ತೀರ್ಥಪುರ ಪೋದು ಬತ್ತಿಜಿ ಖಾಲಿ ಇಡೀ ದಿನ ಇರ್ನ ಕಾರ ಮುದ್ದೆಳ್ಕೊಳ್ಳೊಂದು ಇರ್ನ ಬೇಲೆ ಮಲ್ತೊಂದು ಪುನಃ ಎಂದಾನೆ ಆತ ಹಳ್ಳಿರ್ದು ಬೈದಿನ ಅನ್ಪಡಿಂದ ಎನ್ನದಾರ ಬಿಡ್ಚಿ ಬಿಡ್ಚಿ ಚಾ ನಾನು ಅಂತ ಎಜುಕೇಶನ್ ಇತ್ತಿನಲ್ಲ ಓಕೆ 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 ಪೋ ಚೊರೆ ಮಲ್ಬಿಡ್ಚಿ ಪುಲ್ಲೆ ಕಾಂಡೆ ಮೂಡ್ ಆಫ್ ಮಲ್ಬಿಡ್ಚಿ ಚಾ ಕಂಡ ಪೋ ಅಂಚ ಬಾಮಿದು ಬಂಡೆ ಯಾಕನ ಪೂಜ ಪಕ್ಕಾಡಿದಿನ ಯಾಪತ್ರ ರೇ ಶಾಪು ಮಲ್ಲ ನೆತ್ತಲೆ ನೀ ನೀ ಏತ್ ಸಕ್ಕರೆ ಸಕ್ಕರೆ ಮಲ್ಲೇಜ್ ಒಂಚೂರ್ದ ಪರ್ನ ತಾಲಾಪುಚಿ ನೀ ಎಲ್ಲ ಜಲ್ನ ಶಾಲಿನ ಬಾಲ್ಯದ ಬರ್ತ್ಡೇ ಐಕೆ ನಮ್ಮ ಪೋಯ ಬರ್ತ್ಡೇ ಅಬ್ಬೆ ಇತ್ತೆ ಬರ್ತ್ಡೇ ಸುರ ಅಂಡಾಕಲ್ನ ನಾ ಅಮ್ಮೇರು ಜಿಯೋ ಓಪನಾಗ ಒಂಜಿ ಇಂಚಿ ಒಂಜಿ ನುಮಲ್ ತೂಂದಿತ್ತು ಜರು ಒಂಜಿ ಸಾಹಿತ್ಯ ಬೊಕ್ಕ ಅಯ್ಯೋ ಪೇಪರ್ಡು ಸಂಸ್ಕರಣೆಗೆ ಪಾತ್ಯರ್ನಿಗೆ ಪೂರ ಒಂಜಿ ಕೌಂಟರ್ ಉಂಡೆ ಉಂಡು ಮಾರೆ ಪುಲ್ಯ ಕಾಂಡೆ ದಾಯಕ್ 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 ಈರೆಲ್ಲ ಫ್ಯಾಮಿಲಿದ ಬಗ್ಗೆ ಪಾತ್ರಗಳು ಎಂಕಿರ್ನ ಬಂದ್ರ ದಾಲ ಬಲ್ಯ ಬೊಕ್ಕ ಇಂಚಿನ ಪುಲ್ಯ ಕಾಂಡೆ ಬಡ್ಡೆ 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 ಇಂಚಿನ ಬಡ್ಡೆ ಇತ್ತು ಬಡ್ಡೆಗಳು ಎತ್ತನ ನೀ ಜನಕ್ಕೆ ಬೆಚ್ಚಾಪು ಮರ್ ಮಕ್ಕ ಡೆತ್ ಡೇಗೆ ಬರುವೇನ ಇನಿ ಬೋಬಿನ ಯಾನ್ ಬರ್ಪುಚಿ ನೀ ರಾತ್ರಿ ಇದೆ ಕಲ್ಪ ತುಲ ಒಂಜಿ ನಿಕ್ಲೆನ ಇಲ್ಲಡ ಅಲ್ಪ ಸರಿ ಇಂಟರ್ನೆಟ್ಲ ಇಜ್ಜಿ ಎಂಕ್ ಬೇಲೆ ಉಂಡು ಇಂಕ್ ಬೇಲೆ ಏತ್ ಬೇಲೆ ಉಂಡು ಒಂಜಿ ದಿನ ಇಂಟರ್ನೆಟ್ ಕಟ್ಟಾಂಡ ವಾ ಮಗೆಲ್ಲ ಸೈಪುಜಿ ನಿಕ್ ಒಂಜಿ ದಿನ ರೀಚಾರ್ಜ್ ಮಲ್ಪುನ ಲೇಟ್ ಆಂಡ ಅಬ್ಬಬ್ಬೆ ಪಾಡು ಜನ ಅವ ಎನ್ನ ಕಾಸು ನಿನ್ನ ಕಾಸನ್ನ ಮಲ್ಪುನಿ ಆನತ್ತ ಆನ್ಲೈನ್ ಇಡು ಮನ್ಪುಣ್ಯ ಮಲ್ಲ ಒಂಜಿ ವಿಷಯ ಸೆಕ್ಯೂರಿಟಿ ಎಡೆ ಕೊರ್ನ ಮಲ್ಪುವೆ ಇನ್ನ ಸೆಕ್ಯೂರಿಟಿ ಮಾಡದ ಅವಲೇ ಬೋದು ಕುಲ್ಲ ಸೆಕ್ಯೂರಿಟಿ ಶಾಲಿನ ಒಂಜಿ ಬಾಲದ ಬರ್ತಡೆ ಮುಲ್ಕೇನ್ ಯಾನ್ ಎಂಚಿನ ಮಲ್ಪುನ ಅಲ್ಪ ಬತ್ತುಲ ಮೋನೆ ಮೋನೆ ತೂದು ಕುಲ್ಲೋಡ ಪಂಡೆ ತನಿಕ್ಯಾನ್ ನೀ ಎಂಕಲ್ ಮತ್ತೆ ಇಜ್ಜನಿ ಇರೊಂಜಿ ಅನಾಥ ಶಿಶು ಲೆಕ್ಕ ತಾನೆ ಮಲ್ಪುನಿ ಇರಪ್ಪಗ ಅಮ್ಮೆ ಚಂದಿನಾರ ನಾ ಅಂಜ ಮಲ್ಪುನಿ ಮಾತಾಡ ಖುಷಿಟ್ಟು ಪಾತಿರೊಂದು ಪೇಡ ಅಪ್ಪಗ ಪಾತಿರೊಂದು ಇತ್ಪುನಗ ಪಾತಿರ್ವೇರು మీరు అడే దాయ వరపు చేరింది నువ్వు పోపు నేడు దుమ్మ ఆలోచన అనుకుని అవును నింగెర తిక్కున్నా ನಿಂಗೆರ ತಿಕ್ಕುನ ಮಾಡದ ಎಂಕ್ಲ ಫ್ಯಾಮಿಲಿ ಹೌದು ಆಲಜ್ಜಿ ನಿಕಲ್ನ ಇಲ್ಲಡ್ದ ವೈನ್ ಶಾಪ್ ಹೋರೇನೆ ಇಂಜಿತ್ 10 ಕಿಲೋಮೀಟರ್ ಬೋಡಲ್ಪ ಇರೇಗಪ್ಪ ಎಂಕ್ಲ ಎಲ್ಲ ಕೊಡ್ತೀನಿ ಜೀರು ಬರ್ತೀನಿ ಜರ ಅವು ಆ ಕೊಡ್ತೀನಿ ಅವು ಎಂಚ ಇರು ಸುರುಟ್ ಮತ್ತೆ ಎಂಕ್ಲ ಎಲ್ಲ పోయి ಜನ ಇರೆ కానీ ನೈಟ್ ಗಿರೆ ಪರ್ದು ಸ್ವಯತ್ತಲ್ಲ ಇರು ಬತ್ತದ ಬೋದು ಏರ್ನ ಬೆಡ್ರೂಮ್ ಜೈದಿನಿ ಬೆಡ್ರೂಮ್ చెప్పు ನತ್ತೆ ಸುರುಕು ಎನ್ನ ಮಮ್ಮಿ ನಲ್ಪ ಬೋದು ಜೊತೊಂದಾರ ಬಕಾರ ಪಪ್ಪ ನಿರ್ಣಯತ ಒಂದು ಆ ದಿನ ಈತ ಪರದು ಬೊಕ್ಕ ಒಂಚೂರು ತಾದಿ ತತ್ತು ನೆಂಚಿನ ಅಲ್ಪು ನಾನು ಈ ರಾಣಿ ಭಾರತ ಬಂದ ದಾನಿ ಕಂಟ್ರಿ ಬರ್ತಿದ್ದಾರ ಅವ್ವ ಪುಣ ಬಂದು ಪುನಃ ಕಾಪುಣ ಲಾಕ್ಡೌನ್ ಲ ಪಾಡ್ದೆ ಅವು ವಿಷಯ ಬಿಡ್ಕ ಇರ್ನ ಯುಗೋ ಎಂಡ ಬಡ್ಚಿ ದಾದ ಮಲ್ದ ಮತ್ತೇನು ಮುಲ್ಪತಾಲ ಹಿಂಗೆ ಮಲ್ತಿದ್ಯಾನ ಸುಗ್ಗಿದಕ್ಲಿ ಆರ್ಡರ್ ಕೊಡ್ತಾ ಸುಗ್ಗಿ ಸುಗ್ಗಿ ನಾ ಸ್ವಿಗ್ಗಿ ಅವು ಒಂದು ಮಾಡದು ಮಧ್ಯಾಹ್ನ ಇಂಚಿ ನೀ ಯಾಕಲೆ ಪಂಡ ಫಾಸ್ಟ್ ಕನಪು ಅವಳು ಪಾರ್ಟಿ ಎಲ್ಲೇ ಮೂಲು ಇನಿ ಮಧ್ಯಾಹ್ನ ಬೊಕ್ಕನೆ ಪಿದಾಯಿ ವನಸ್ ಅಂದ್ ಇತ್ತೆ ಮಧ್ಯಾಹ್ನ ಮಲ್ತಂಡ ರಾತ್ರಿ ಮುಟ್ಟ ಒರಿಯುಜ ನಮ್ಮ ಬಯ್ಯಾನ ಮಲ್ತು ಪಿದಾರ್ಥ ಪೋದಾಪುಜ ಬಕ ಐನು ಕೊನದು ಫ್ರಿಡ್ಜ್ ಇರ್ದೀಪುನಿ ಐನು ಕುರಿ ಪಾವನಿ ಮತ್ತ ಬೋಡ ಮಧ್ಯಾಹ್ನನೇ ಫಾಸ್ಟ್ ಫುಡ್ ಓಕೆ ಆರ್ಡರ್ ಮಾಡ್ಕೊ ಇಂಜಿನ ಅಲ್ಪ ಎಂಕ್ ದಾಲ ಬಿಡ್ಚಿ ರೋಟಿ ಇಲ್ಲ ಇರೆ ಮಟನ್ ಚಾಪ್ಸ್ ಮಟನ್ ಚಾಪ್ಸ್ ರೋಟಿ ಮಟನ್ ಚಾಪ್ಸ್ ಯಾನ್ ಮುರಾನಿ ದಿಂಚೆ ಡಯಟ್ ಇಡುಲ್ಲೆ ಅಪಡ ಬಿಡ್ಚಿ ವನಸ್ ಬಿಡ್ಚಿ ಆರ್ಡರ್ ಮಲ್ಪನ್ ಬಿಡ್ಚಿ ಅತ್ತಿ ಬಿಡ್ಚಿ ಯಾನ್ಲ ಡಯಟ್ ಮಲ್ಪೆ ಬಿಡ್ಚಿ ಎತ್ತಿ ಏನ್ ಡಯಟ್ ಅನ್ ಲೈಟ್ ದಿತ್ತನ್ವೆ ಎಂಕ್ ರೆಡ್ ಶೊರ್ಮಾ ಬಕ್ಕೊಂಜಿ ಮಟನ್ ಚಿಲ್ಲಿ ಬಕ್ಕೊಂಜಿ ಇಂದು ಮೂಜಿ ರೋಟಿ ಪಡ ಅವು ತಿಂದು ಡಯಟ್ ಯಾನ್ ಡಯಟ್ ಮಲ್ಪೆ ಸ್ಟಾರ್ಟ್ ಮಲ್ತಿಬೇಕು ಎನ್ನ ಫ್ರೆಂಡ್ಸ್ ಏತು ಖುಷಿಟಲ್ಲಿ ಗೊತ್ತಂಡೆ ಎನ್ನ ಫ್ರೆಂಡ್ಸ್ ಮಾತಾಡ್ಲಿಕ್ಕೆ ಏನು ಅಂತ ಇರ್ದುಂಬು ಇರು ಪ್ರೆಗ್ನೆಂಟಾ ಅಂತ ಪಂಡೆ ಎನ್ನ ಬಂದು ಇಂಚೆ ಇತ್ತನತಿ ಇತ್ತದಲ್ಲಿ ಲೆವೆಲ್ ಆಯ್ತಾ ಜೋಕುಲು ಇತ್ತದನ್ನ ಲಕ್ಕ ಸೀದ ಪೋತ್ವ ರಡ್ಲ
ಜನ ಬಬಿತಾ ಫೋನ್ ಮಾಡ್ತಾ ಪನ್ಪೆ ತುಳಿ ಬಬಿತಾ ಹಾಂ ಯಾರು ಇರ್ ನಮ್ಮ ಮಗಲಿ ಮೇರ್ತದೆ ಯಾರು ಶೋಭಿತ ಮಾಡಿದ್ದೀನಿ ಶೋಭಿತ್ ಅವೇರು ಶೋಭಿತಾ ಸತ್ಯ ಬಲ್ಲೆ ಇರ್ನ ದಾದನ ಇರು ಅವು ಆಫೀಸ್ ದ ಶೋಭಿತಾ ಆಫೀಸ್ ಶೋಭಿತ ಅತ್ತೆ ಅಲ್ಲ ಪುದಾರು ಸಮಾನ ನೆನಪುದಿ ಓಡಂದಾಂಡ ಆಫೀಸ್ ತಾಲತ್ತೆ ಆಲೆ ಇರೇಗ ದಾದನ ಪಾತಾಡಿದ ಒಂದು ನಿಮಿಷ ಮತ್ತೆ ಹಾಂ ಓಕೆ ಓಕೆ ಆರ್ಡ್ರ್ ಇದ್ದೈತೆ ಅಂದೆ 10 minutes तो ಲೈಕ್ ಆಡ್ಬಿಡ್ಲಿ ಓಕೆ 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 10 minutes ಆತು ಬೇಗದ ಏಕೆ मग मुल पकुल ना ಹೆಂಗೆ 2:30 तो ಲೈಕ್ ಮುಲ್ತ ಪಿದಾಡಗ ಒಕೈತೆ ಪೋದು ಒಂಚೂರು ತಿರ್ಗೊಂದು ಮತ್ತೆ ಫೋನ ಸರಿಯಾ ತಿರುಗು ಯಾರು सचिन सचिन हां पाने दाने ಅಂದ ಓ ಈಚೀಚಿ ಯಾನು ಮೊಲ್ಲ ಶಾಲಿನಿನ ಬಾಲದ ಬರ್ತಡೇ ಆಯ್ತಾ ಎಂಗ್ಲಿತ್ತು ಪೋಂದಿಲ್ಲ ಅಂದಂದೆ 2:30 ಪಿದಾಡುವ ಓಕೆ ಈ ಆನ್ ದ ವೇತಿಕ್ ಅವಂದ ಮೇರ್ಲೊಳ್ಳಿರು ಅಂದನ್ ಮೇರುಪ್ಪಡು ಮೇರ್ನಾತಿಗೆ ಉಪ್ಪೇರು ಅಂದೆ ಓಕೆ ಓಕೆ ನಂಗೆ ಪಾತಿರ ಮತ್ತು ಟೈಮ್ ಪಾಸ್ ಎಡ್ಡೆ ಆಪುಂಡು ಇವ್ವಲ್ ನೀ ಸಚಿ ದಾಲೇಜಿ ಓಕೆ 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 ನಂತರ ತಲ್ಪ ಬೈಪ ನಂತರ ತಲ್ಪ ಪೋ ಅಲ್ಪನೇ ಉಂಟು ನಮ್ಮ ಬಿಕ್ಕರ್ನಾಟ ಪಾಸ್ ಆಪತ್ತ ಅಲ್ಪನೇ ಉಂಟು ಎಂಕಲ್ ಪಿಕ್ ಮಲ್ಪ ಓಕೆ ಓಕೆ ಯಾನ್ ಪಣ್ಣ ಓಕೆ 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 ಥ್ಯಾಂಕ್ ಓಕೆ ಓಕೆ ಏರು ಸಚಿನ್ ಅವಿರೇ ಗುರ್ತಜ್ಜಿ ಬಾ ಪಾತೇರ್ ನಗದಲ್ಲ ಒಂಜಿ ತೆಂಡೂಲ್ಕರ್ ಪಾತೇರ್ ಕಾಂಡ ಅಂದ್ ಇರು ಪಂಡಿಪತಿಗೆ ಸಂಶಯ ಎಣ್ಣು ಬರತಿ ಸಂಶಯಕ್ಕೆ ಎಣ್ಣ ನಾನು ಏರು ಬಣ್ಣದಕ್ಕೆ ಎಣ್ಣಿ ಅವ ಎನ್ನ ಏನೇನ ಇಂಜಿನ್ ಎನ್ನ ಬಬ್ಬೆಬ್ಬೆದೇಗವು ಇಲ್ಲ ಮೋನದಾನೆ ಆತ ಬೇಗ ಮುಂದು ಆಯ್ನಿ ಮಲ್ಲ ಅವ ಎನ್ನ ಫ್ರೆಂಡ್ ಅವ ಎನ್ನ ಫ್ರೆಂಡ್ ಯಾನ್ ಒಂಜಿ ತತ್ತದ ಬಬಿತಾ ಶೋಭಿತಾ ಬಣ್ಣಗ ಬಾರಿ ಒಂದ್ ಮಲ್ಲ ಒಂಜಿ ತೆಡಿಲ್ ಬೂರ್ನಲ್ ಕಮಲ್ತ ಇತ್ತೆ ಅವ ಎನ್ನ ಫ್ರೆಂಡ್ ಆಯ್ ಬೊಕ್ಕ ಬರ್ಪೈತೆ ಇರೆಗೆ ಖುಷಿ ಅವು ಆ ಎತ್ತು ಟೈಮ್ ಪಾಸ್ ಗೊತ್ತಂಡಿ ಆ ಎತ್ತನ ನಮ್ಮ ಕೋಲ ಎಂಜಾಯ್ ಮಾಡ್ಕೊಳ್ಳಿ ಟೈಮ್ ಪಾಸ್ ಹಾಂ ಓ ಟೈಮ್ ಪಾಸ್ ಆ ಬೀಚ್ ಇಡ್ ಮತ್ತು ಸಾಂಗ್ ಪೊನ್ ಅನ್ಪೋಪಿ ನಮ್ಮತ್ತೆ ಎಲ್ಲ ಅಲ್ಪ ಪಾರ್ಟಿ ಆದ ಪಿರವನ್ನ ಇಂಚಿ ಬರ್ಪನ ಬಡ್ಚಿ ನಮ್ಮ ఆయన ఒట్టుకోపనా మల్పే బీచ్ మొత్తం తిరిగి గాయవుల్లి ఆయత్తన ఖుషి ఆపండు యాపాదుల్లా అవులెంచిన అతను మూలెంచిన అతను అవు ఇన్న ఏ పతుండాల బుల్పునా తెలుపునా అబే అవు సీరియల్ తూదు అబ్బా ಎಂಗ್ಲ ಸೀರಿಯಲ್ ತೂಯಿ ಬೆಟ್ಟಿ ಕಾಪುಜಿ ಮೇರ್ನ ನ್ಯೂಸ್ ಮ್ಯಾಚ್ ಹಿಡಿದಿ ನಮಗೆ ರೇಜಿ ಐತ ವಿಷಯ ಬಾತ ಐಟ್ ನಾಲೆಜ್ ಬರ್ಪುಂಡು ನೆಟ್ ಸೀರಿಯಲ್ ಡೆಂಜಿನ ತಿಕ್ಕುನು ಬುಲ್ಪುನ ಬಕ್ಕ ಇಂಜನೆ ಲಡೈ ಈ ಲಡೈ ಅವರ ಕಾರಣನೇ ಒಂದು ಸೀರಿಯಲ್ ಅನ್ನಂದು ಸೀರಿಯಲ್ ಸಮ ಇರ್ಪಲ್ಲೆ ಸೀರಿಯಲ್ ಮಲ್ಪುನೇ ಮೂಲ ಮಲ್ಪುನು ನೇ ಆಯ್ಕೆ ಮಣ್ಣು ಅಡ್ಡು ಇರ್ ಬೊಂಬೈ ಟಿಕೆಟ್ ಮಲ್ಪಲೆ ಅಂಚಿನ ಕೇಸ್ ದಾಲ ಆತಿಜಿ ಅಲೆ ಆಫೀಸ್ ಹೂ ಆಫೀಸ್ ಟೆನ್ಷನ್ ಅಡುಪ್ಪನಾಗ ಆಫೀಸ್ ತುಲ ಆಫೀಸ್ ಮಾಡಕ್ ಬರುತ್ತೆ ಜಮೂಲು ಅತ್ತ ಅವು ಇರ್ನೆಟ್ ಮುರಲ್ಲ ಒಂಜಿ ಪುದಾರ್ ಇತ್ತಂಡು ಸ್ಟ್ಯಾನ್ ಇಂದೈಟ್ ಪುದಾರ್ ಬರೀತಂಡು ಪಾತೆರ್ನಾಗ ಲೇಡೀಸ್ ವಾಯ್ಸ್ ಬರೋന്നുണ്ട് ಅವಾಗ ಅವು ಅಂಜೋನ ಪುದಾರು ಪುಂಜ ಉದಿತೇರ ಸ್ಟ್ಯಾನಿನ ಬುಡಿದಿ ಎಂಗಲ ಇಲ್ಲ ಬೈದ್ಯನ ಮಾಡೋದು ಬುಡಿದಿ ಕಾಲ್ ಮಾಡಿ ಸ್ಟ್ಯಾನಿನ ಬುಡ್ದು ಬೋತೆಗೆ ಯಾನ ಮಕ್ಕಳಿಗೆ ನೆರೆದು ಪಕ್ಕ ಫೋನ್ ಮಲ್ತೈತೆ ಅವನು ಮರ್ತುದು ಎನ್ನ ಮೊಬೈಲ್ ಬಂದಾಗ ಅಲ್ಲ ಪುದಾರು ಸ್ನೇಹ ಹಾಗೆ ಸ್ಟ್ಯಾನಿ ಪೋತು ಸ್ನೇಹ ಪಂಡೆ ಸೆಕ್ಯೂರಿಟಿದೆ ಅಡಿಟಿಂಚ ಚೂಡಿದಾರ ತೋಜುಂಡಿಗೆ ಅಯ್ಯೋ ಮಿತ್ತಡು ಹೆಲ್ಮೆಟ್ ಉಂಡಿಗೆ ಅವು ಆಡಿಟಿಂಗ್ ಒಂಜಿ ಆಡಿಟಿಂಗ್ ಪೂರ ಮೂಲ ನೀರಿನ ಬೆಡ್ರೂಮ್ ಡಾಪಣೆ ಅವು ಹೆಂಗ್ ಗೊತ್ತು ಜಾನ್ ಇತ್ತೆ ಆಡಿಟಿಂಗ್ ಮೂಲ ಬೆಡ್ರೂಮ್ ಡತೆ ಇತ್ತೆ ಆಡಿಟಿಂಗ್ ಆದ ಎಡಿಟಿಂಗ್ ಆದ ಬನ್ನ ಗೊತ್ತಾವು ಚೇತ್ ಪರ್ಫಾರ್ಮೆನ್ಸ್ ಇತ್ತು ನನ್ನ ಮಣಿಪಂದಿ ಕೊಲ್ಲು ಪಕ್ಕಡೆ ಹೆಂಗೆ ತಿಕ್ಕಿನ ಅಟ್ಟೆ 10 ನಿಮಿಷ ಇಡ ಕೊಲ್ಲುದು ಓಕೆ ಅವು ಬೊಂಬೈಕ್ ಓಕೆ ಬಸ್ ದ ಟಿಕೆಟ್ ಬುಕ್ ಮಲ್ಪೆ ಬರ್ಪಿದಿಂಗೋಲ್ ಒಂಜಿ ಆಡಿಟಿಂಗ್ ಇಂದು ಪಾಸ್ ಆಗಿ ಬೊಂಬೈದ ಬಸ್ ದ ಟಿಕೆಟ್ ಗೆ ನೆಕ್ಸ್ಟ್ ಹೋಯ್ತು ಬೊಂಬೈಗೆ ಬರ ಬಸ್ ಹೆಂಗೆ ಕಾಪುಜಿ ಫ್ಲೈಟ್ ಬುಕ್ ಮಲ್ಪ್ಲೆ ಫ್ಲೈಟ್ ಟಿಕೆಟ್ ಎತ್ತುಂಡು ಗೊತ್ತುಂಡ ಬೊಂಬೈಕ್ ಟಿಕೆಟ್ ಅವು ದೆಪ್ಪುನಗ ಹಾಕ್ಲಿ ರೇಟ್ ಪನ್ಪೇರ್ ಅಂದ್ 16,000 ಐತ ದುಂಬು 3,000 ಒಂದಿತ್ತು ಮಲ್ಲೆ ಜೀರಿತ್ತೆ ಟಿಕೆಟ್ ದೆಪ್ಪೋರಜ್ಜ 24,000 ರಡ್ಡು ಜನಕ್ಕೂ ಹೋದ್ ಬರ್ರೆ ಇರೇಗ ಆಪುನ ಇಜ್ಜ ನಾತೆ ಪಂಡ್ರೆ ಬನ್ನಿ ಇಜ್ಜಿ ಫ್ಲೈಟ್ ಡಾಪುಜಿ ಆಪುಜತೆ ಯಾನ್ ಫ್ಲೈಟ್ ಟಿಕೆಟ್ ಬುಕ್ ಮಲ್ಪೆ ಅಲ್ಪ ಏರ್ಪೋರ್ಟ್ ಸೂರ್ಯಲ್ಲಿ ಸೂರ್ಯ ಆಪಲೆ ಯಾನ್ ಬತ್ತಿ ಬೆಟ್ಟಿಗೆ ಲಗೇಜ್ ಪುರ ಆಯ್ಲಿ ತುಂಬೊಂದು ಓಪನಿಗೆ ಓಲು ಮಾತ ಜನ ಉಂಡು ಮಾರ ಪುರುಷರಲ್ಲಿ ಏತು ಜನ ಉಳ್ಳೇರು ಹೆಂಗೆ ಸುಮಾರು ಜನ ಉಳ್ಳೇರು ನಾನೇ
ಆಂಡ್ పోతు బరక ఆండ్ ఓకే ఒక పోనక అలాగే బబి తగల ఆగి రాజుగుల దాదాన దేతు రాజు ఏరియా ఓకే मेरे जोकलो बुधारी भरत होतना दत्ता सुमार समय अंडत ಒಂಜರೆ ವರ್ಷ ಆಂಡತ ಒಂಜರ ವರ್ಷ ಅನ್ನ ಮರಪುನ ಕುಡೊಂದು ತಿಕಡು ಕುಡೊಂದು ನಾಲೊಂದು ಜೋಕುಲು ಮಾಡ ಅಂಚತ್ ಯಾನಿ ಸಚಿನ್ ನಲ್ಕ ನನಗೆ ರಾಜು ಬಣದಿ ನೀನಿ ಅವತ್ತಿ ಇರ್ನ ಬಾಲೆ ಇರ್ನ ಬಾಲೆ ನಮ್ಮ ಬಾಲೆ ಬಣಿ ನಮ್ಮ ಬಾಲೆ ಎಂಕ್ ನಿಗಾ ಅಂಟುಂಡು ಇರೇಗ ಡೌಟ್ ಉಂಡತಿ ಐಕ್ಯಾನ್ ಇರ್ನ ಅನ್ವನ್ಪುನಿ ಇದು ಎಂಚಿನ ಮಲ್ಪೊಡ್ಯಾನ್ ಯಾನ್ ಪಂಡತಿ ಇರ್ ಬಂಗಾರ ಬುಟ್ಪತ್ ಕಲ್ಲಿ ಒಮ್ಮೆ ಪೊನಗ ಇಂಕ ಅವ್ರು ಅಡಿ ಬೋಡೆ ಆಪುಜಿ ಮಾರೈದಿ ಆಪುಜಿ ಮೂಜಿ ತಿಂಗೊಳ್ದವಲ್ಲ ಆಪುಜಿ ಗೊತ್ತಾಪುಜಿ ಅವು ಏರ್ನ ಆಪುನಿ ಓ ಗುಜರಾತ್ ಹಿಡಿತು ಗುಜರಾತ್ ಹಿಡಿತು ನನಗೆ ಹಲೋ ಮೋದಿ ಬೈದರಿಗೇನೆ ಹಲೋ हाँ हाँ बोलो भाई क्या कल सवेरे ठीक है ठीक है ठीक है आना ही पड़ेगा क्या मैं ही आना पड़ेगा ओके ओके नहीं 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 वो मांगता है पैसा का भी प्रॉब्लम है ना आना ही पड़ेगा ठीक है ठीक है ठीक है बाद में कंफर्म करेगा मैसेज भेजेगा ओके నిర్ణయించినకి బోలో బాయ్ ఇందే ఇతే ఇంకా అర్జెంట్ పోడు అహ్మదాబాద్ పోడు మళ్ళీ డీల్ అవు కన్ఫర్మ్ ఆపినట్టుండు ఈ కಷ್ಟದ ಟೈಮುಡು ಒಂಜಿ ಅವು ಡೀಲ್ ಆವಡು ತುಕ ಬಂಗಾರ ಬುಡ್ಪಾರೆ ಅಂಡ ಬುಡ್ಪವಲಿ ಹೂ ಒಂಜಿ ವಿಷಯಕ್ಕೆ ಬರಾಡು ಮೆರ್ನೊಂಜಿ ನಾರ್ತ್ ಇಂಡಿಯಾ ತಕ್ಲಿ ಬರ್ಪೀರಿ ರೆಡಿ ಆಪಿ ಗುಜರಾತ್ ದೈ ಬೋಲೋ ಬಾಯ್ ದೈ ರೆಡಿ ಆಪಿ ಯಾಪಲ್ ಯಾನಿ ಪಂಡತೆ ಇರ್ನ ಯುಗೋ ಇರ್ನ ಜನ್ಮೋಡ್ ಬುಡಿಯರೆ ಈಗೋದ ಪ್ರಶ್ನೆ ಅತ್ತು ಮಕ ಹೋಯ್ತಾ ಇತ್ತೆ ನಿಕ್ ಮೂಜಿ ದಿನ ತೊಲೆ ಬಂಗಾರ ಬುಡ್ಪವಡು ಬಂಗಾರ ಬುಡ್ಪವ ಯಾನ್ ಎಲ್ಲ ಐತೆ ಗುಜರಾತ್ಗೆ ಬಿಸ್ನೆಸ್ಗೆ ಪೋರೆ ಬಲ್ಲಿ ಯಾನಿಂಚಿನ ಬಲ್ಲಿಗೆ ತನೋಡ ಆತ್ಲ ಒಂಜಿ ಅರ್ಥ ಮಲ್ಪರ ಆಪುಜೆ ನಿಕ್ಲೇಕಿ ಅರ್ಥ ಮಲ್ಪರೆ ಆಪುಂಡಿ ಇರ್ನ ಯುಗೋ ಬುಡ್ಪು ಜರ ತೈಕ್ ಬಂದೆ ಎಂಚಿನ ಈಗೋ ಬನ್ನಿ ಎಂಚಿನ ಈಗೋ ಎಂಚಿನ ಮಲ್ತ್ಯಾನ್ ಎಂಚಿನ ಇಲ್ಲಿ ಕಂಡನಿ ಬಡಿದಿ ಬಂಡೆ ಎಂಚ ಗೊತ್ತಾಂಡೆ ಇರಿಗೆ ಎಂಚ ಕಾಲಿ ಇರ್ನ ಮಾತ್ರ ಯೋಚನೆ ಮಲ್ತಂದು ಪೋಪನೆ ಅತ್ತೆ ಫ್ಯಾಮಿಲಿಂದ ಬಂಡಿ ಬಕ್ಕ ಎಂಕಲ್ಲ ಆ ಬಂಡಿ ಸುಮಾರು ಜನ ನೋಡ್ಲೇರು ಅವು ಎಂಚೋ ಪೊಡಂದು ಬಂಡ ಬಂಡಿಗೆ ಒಂಜಿ ರಡ್ಡು ಚಕ್ರ ಐತಿ ಲೆಕ್ಕ ಕಂಡನಿ ಬಡಿದಿ ಅವು ಒಂಜೇ ಲೆಕ್ಕ ಪೋಂಡ ಮಾತ್ರ ಪೊರ್ಲೂರು ಸಾಗು ಅವಿರೇಗ ಅರ್ಥ ಆಪುಜಿ ಪಕ್ಕಡೆ ದಿನ ಎಂಚಿನ ಅರ್ಥ ಆಪುಜಿ ಇದು ನಿಕ್ಕುಲ್ಲ ಒಂತೆ ಅರ್ಥ ಮಲ್ತೊನ್ಲೆ ಇತ್ತೆ ಪೂರ ಟೈಮ್ಲ ಒಂಜೇ ಲೆಕ್ಕ ಪೋಪುಂಡ ಪಂಡ್ಲೆ ಎಡ್ಡೆ ಇತ್ತಿನ ಟೈಮ್ ನಮ್ಮ ಎಡ್ಡೆಡ್ ಪೋತು ಜನ ನಮ್ಮ ಟೂರುಕ್ಲ ಪೋತಾ ಮದ್ಮೇಕ್ಲ ಪೋತಾ ಪಾರ್ಟಿಕ್ಲ ಪೋತಾ ಪೂರ ಮಲ್ತ ಅಂಡ ಇತ್ತೆ ಕಷ್ಟದ ಟೈಮು ಎಂಕಲ್ನ ಬೇಲೆ ದಕ್ಕಲೆ ಸಂಬಳ ಕೊರ್ರೇನೆ ಮುಲ್ಪ ಕಾಸು ಬರ್ಪುಜಿ ಐತ ನಡುಟು ಬಂಗಾರ ಬೋಡು ಆ ಬೊಂಬೈ ಬೋಡು ನನ್ನ ಇಂಚಿನ ಪಾರ್ಟೆಗ್ ಬೋಡು ದೇ ಪಾರ್ಟಿ ದಾಲಿ ಫೋನ್ ಒಂಜಿ ವಿಶ್ ಮಲ್ಪರ ಆಪುಜ ಬಡ್ಡೆ ಆಪುಜ ಕಲ್ನ ನಮ್ಮ ಅಡಕೆ ಪೋಡು ಗಿಫ್ಟ್ ಪತಂ ಬೋರ್ಡ್ ಬಣದುಂಡ ಒಂಜಿ ವರ್ಷ ಗಿಫ್ಟ್ ಬೊಡ್ಚಿ ದಾದಾಪುಂಡು ಒಂಚೂರು ನಿಕ್ಲೆಕ್ಲ ಒಂಚೂರು ಅರ್ಥ ಮಲ್ಪಲಿ ಆತ ಬೊಕ್ಕ ಇಂಚಿನ ಕುಲ್ದಿ ಲೆಕ್ಕಕ್ಕೆ ಈಗೋ ಇಂಚಿನ ಈಗೋ ಅವು ಈರು ಪನ್ಲೆಕ್ಕನೆ ಒಪ್ಪಾಡು ದಾಗಿನ್ಕೇಂಡ ಇರೇಗ ಇತ್ತ ಪ್ರಾಬ್ಲಮ್ದ ಮಾತು ಹೆಂಗೆ ಪಂಡರತಿ ಹೆಂಗೆ ಖುಷಿಯ ನಮ್ಮ 1 ಇಯರ್ ವಾ ಫಂಕ್ಷನ್ಗಳ ನಮ್ಮ ಪೈರೈತಿ ನಮ್ಮ ಖುಷಿಟ್ ನಮ್ಮ ಮಾತಿಗೆ ಉಪ್ಪುಗ ಬುಡಿದಿ ಮಂಡ ಇಂಚೆ ಉಪ್ಪುಡು ನೀ ಯಾನು ಸ್ವಲ್ಪ ಕುಲ್ವೆ ಈರೊಂಜಿ ಮಿಲ್ಕ್ ಶೇಕ್ ಮಲ್ತ್ ಪತವಲೆ ಮಿಲ್ಕ್ ಶೇಕ್ ಚಾ ಬುಡ್ಚಿ ಬೇತೆಂಜಿನ ಕಣ್ಣೋಡು ಚಾ ಕಂಡ್ರ ಬನ್ನಿ ಆತ ಬೇತೆ ಪುಲ್ಯ ಕಾಂಡ ಇಂಚಿನ ಕಣ ಪೇರು ಪಕ್ಕಂಜಿನ ಕಾಂಡಿನ ಪಾಡುವರ ಏನು ಬಂದು ಬಂದಾತ ಇವೇ ಮನ್ಪುಂತುಲಿ ಅಲ್ಲೈತೆ ಮೋನಿರ್ ಸ್ಮೈಲ್ ಬರ್ಪು ಸ್ಮೈಲ್ ಅತ್ತೊಂಜಿ ಪಾತೆರ್ರೆ ಕಲ್ತಿನೆಟ್ಟೊಂಜಿ ಬಚಾವಾಯ ಮಗ ಯಾ ನಮ್ಮ ಪಾತೆರನೆ ಮಲ್ಲ ಯಾನ ಬಬಿತಾ ಫೋನ್ ಮಲ್ತ ಪನ್ಪೆ ತುಲಿ ಇರಿಂಚ ಮಂತಂಡ ಏರ್ ಬಬಿತಾ ಅಲ್ಲೇ ಏರ್ ಬಬಿತಾಗೆ ಇರ್ನ ಮಗಲಿ ಅಲ್ಲಿ ಏರ್ ಬಬಿತಾಗೆ ಪಿರಮುರಣ್ಣಿ ಏರೇನ ಹೆಲ್ಮೆಟ್ ಬಾರ್ದು ಲೈಕಣ ಇದ್ದಾರ್ಗತೆ ಕರೆಕ್ಟ್ ಒಳ್ಳೆ ಹೆಲ್ಮೆಟ್ ಮಾಸ್ಕ್ ಒಟ್ಟು ಬಾರ್ದು ಮಾಸ್ಕ್ ಬಾರ್ದು ಏರಿದ್ದು ಗೊತ್ತಾರೆ ಆಯ ಪಂಡೆ ಸೆಕ್ಯೂರಿಟಿದೆ ಆಡಿಟಿಂಚ ಚೂಡಿದಾರ ತೋಜುಂಡಿಗೆ ಅಯ್ಯೋ ಮಿತ್ತಡು ಹೆಲ್ಮೆಟ್ ಉಂಡಿಗೆ ಅವು ಆಡಿಟಿಂಗ್ ಒಂಜಿ ಆಡಿಟಿಂಗ್ ಪೂರ ಮೂಲ ನೀರಿನ ಬೆಡ್ರೂಮ್ ಹಾಪಣೆ ಅವು ಹೆಂಗ್ ಗೊತ್ತು ಜಾನ್ Be like Bola.